ನಮಸ್ತೆ ಗೈಸ್ ದೊಡ್ಡಲ್ದಿಂದಿನ ಸೊಲ್ಮೆಲೋ ಮಾತೇರಿಗಲ ಎಂಚೊಲ್ಲರು ಹುಷಾರುಲ್ಲರ ಮಂತಿರ್ಲ ಬರ್ತದೆ ಲೈವ್ಗೆ ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಎప్పుడు ಇಂಪಾರ್ಟೆಂಟ್ ಅಡ್ಡು ದಿನ ಅಂಡ್ ಲೈವ್ ಮಲ್ಪಂದೆ ಗೈಸ್ ಬಲಿ ಇನಿ ಬತ್ತ ನಿಕ್ಲೆಡ ಪಾತೆರ್ಗಂದು ಇಂಕ್ಲು ಬತ್ತ ನಿಕ್ಲ ಐನಾತ್ ಬೇಗ ಬರ್ತದೆ ಇಂಕ್ಲೆ ಲೈವ್ಗೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ವೀಡಿಯೋ ತೂದ್ಲ ಸಪೋರ್ಟ್ ಮಲ್ಪಲೆ ಗೈಸ್ ಸಪೋರ್ಟ್ ಎప్పుడు ಇಂಪಾರ್ಟೆಂಟ್ ನಿಕ್ಲ ಯಾರಿದ್ದೀರ ಗೈಸ್ ಬನ್ನಿ ಪಾತೆರ್ಗ ಬನ್ನಿ ಬನ್ನಿ ಮಾತಾಡೋಣ ಬನ್ನಿ ಮಾತಾಡೋಣ ಬಲೆಗೆ ಸೇರುಲ್ಲರು ಬಲೆ ಪಾತೆರ್ಗ 7 ಜನ ಉಳ್ಳಾರು 7 ಜನ ಇಡುಲ್ಲೇರು ಬಲೆ ಲೈವ್ ಸಪೋರ್ಟ್ ಮಲ್ಪಲೆ ಗೈಸ್ ಬಲೆ ஒரு ಮುಜ್ಜ ಒಡನೆ ಜನ ಏರುಲ್ಲರು ಗೈಸ್ ಕಮೆಂಟ್ ಮಲ್ಪಲೆ നമ്മുടെ പാത്രങ്ങളൊക്കെ ജോയിൻ ആപ്പിൽ പോപ്പിൽ ಬನ್ನಿ ಗೈಸ್ ಮಾತಾಡೋಣ ಬನ್ನಿ
ಆಚೆ ಜನ ಇಡುಲೇರು ಎಲ್ಲ ಪಾತಿರೊಂದಿಜ್ಜೇರು 2 ದಿನ ಆಡತ್ತಲ್ಲ ಲೈವ್ ಮಲ್ಪಂದೆಂಚ ನಮ್ಮಡ ಕೋಪ ಅಂದ ಹ್ಞೂ ಎಂಕಲ್ಲ ಫುಲ್ ಬಿಸಿ ಇತ್ತಂಚ ಲೈವ್ ಮಲ್ಪರ್ಲಾಯ್ಚಿ ವಿಡಿಯೋ ಮಲ್ತು ಅಪ್ಲೋಡ್ ಮಲ್ಪರ್ಲಾಯ್ಚಿ ಬೆಲೆಗೈಸ್ ಪಾತಿರ್ಲಿ ಏರುಲ್ಲರು ತೂಕ ಪಾತಿರ್ಲಿ ನಿಕ್ಲು ಅಲ್ಪ ನಿತ್ತಪ್ಪ ಎಂಕ್ಲೆ ಗೊತ್ತೇ ಪುಜಿ ಏರುಲ್ಲರು ಅಂದು ಅದಿರ ನಮ್ಮಡ ಪಾತ್ರ ಕಮೆಂಟ್ ಮಲ್ತೊಂದು ಇಜ್ಜೇರು ರಾಜೇಶ್ ಪಡುಕೆರೆ ಏರ್ಲಾ ಇಜ್ಜೇರಾ ಏರ್ಲಜ್ಜೇರು ರಾಜೇಶ್ ಬ್ರದರ್ ನಮಸ್ತೆ ಎಂಕ್ಲು ಬತ್ತಿನಾತಿ ಬರ್ಬೇರು ಓ ಎಂಚಲ್ಲಾರ ರಾಜೇಶ್ ಬ್ರದರ್ ಮನಸಾಂಡೇರ್ನ ದಾದಾ ಸ್ಪೆಷಲ್ ಇನಿ ಒನಸಾಂಡ್ ಬ್ರದರ್ ಒನಸ್ ಎನ್ನ ಆತಜಿ ಮಾರ್ರೆ ಎನ್ನ ಒನಸ ಆತಜಿ ರಾಜೇಶ್ ಬ್ರದರ್ ಎನ್ನ ಒನಸಾಂಡೆ ಎನ್ನ ಮನಸ ಎಂಕ್ಲು ಆತುಂಡ ಅರ್ನಂತ್ ಎನ್ನ ಆತಜಿ ನಾಂಡೆ ರಾಜೇಶ್ ಬ್ರದರ್ ಲೈಕ್ ಕೊರ್ತಿದ್ದಾರಂಜಿ ಲೈಕ್ ಕೊರ್ಲೇವಿ ಓ ಇರೇ ಮೀನಾ ನಾಂಡವನಸ್ ಮೀನಾತೆ ಸೂಪರ್ ಮೀನು ಬೊಕ ಎಂಚಲ್ಲಾರು ರಡ್ಡ್ ದಿನ ಲೈವ್ ಇತ್ತುಜಿ ಅಂಚ ಏರ್ಲ ಇಜ್ಜೇರಿನಿ ಬರುವೆರು ಅಂತ ಟೈಮ್ ಸೌಖ್ಯ ಆರಾಮ ಎಂಕುಲು ಆರಾಮ ಬ್ರದರ್ ಎಂಕುಲು ಆರಾಮ ಬೊಕ ವಿಶೇಷ ಪೂರ ರಾಜೇಶ್ ಬ್ರದರ್ ವಿಶೇಷ ಇರ್ನ ಉರುಡು ದಾದಾ ಸ್ಪೆಷಲ್ ಒನಸ್ಗ್ ಎಂಕ್ಲೆಗ್ ಗುಜ್ಜೆ ರಾಜೇಶ್ ಬ್ರದರ್ ಗುಜ್ಜೆಗ್ ದಾಲ ಬೆರಕೆ ಇಜ್ಜ ಗುಜ್ಜೆ ದಾಲ ಇಜ್ಜಿ ಖಾಲಿ ಗುಜ್ಜೆ ಬೆರಕೆ ದಾಲ ಇಜ್ಜಿ ಇರ್ನ ಗುಜ್ಜೆ ರಾಜೇಶ್ ಬ್ರದರ್ ಇಲ್ಲಾಡುಂಡೆ ಗುಜ್ಜೆ
ಬರ್ಸಜ್ಜಿ ಬರ್ಸಾ ಇಜ್ಜಿ ಬ್ರದರ್ ಈರ್ನವ್ರು ಹೊಡಿತಾನೆ ಬರ್ಸ ಕೊಡೆ ಸುಳ್ಯದಂಚಿ ಪೂರ ಬರ್ಸ ಇತ್ತು ನನಗೆ ಎಂಕಲ್ ನಲ್ಪ ಬರ್ಸ ಇಜ್ಜಿ ಮೂಜಿ ಜನ ಒಳ್ಳೆ ರೈಡ್ ಮೋಡ ಇತ್ತಂಡತ್ತೆ ಸುಳ್ಯ ಪುತ್ತೂರು ಸೈಡ್ ಬರ್ಸ ಇಪ್ಪು ಅಂದಿಯ ಮೋಡ ಇತ್ತುಂಡು ಮೋಡ ಇಂಚಿಲ ಮೋಡ ಆಪುಂಡು ಏಪಲ ಮೋಡ ಆಪುಂಡು ಬರ್ಸ ಬರ್ಪುಣಂದು ಅಂಚ ಆಪುಂಡು ಬರ್ಸ ಬೈತಿಜಿ ಸುಳ್ಯ ಬರ್ಸ ಇತ್ತನಿಗೆ ಕೊಡೆ ಸಂಪಾಜದಲ್ಲಿ ಬರ್ಸ ಇತ್ತನಿಗೆ ಜೋರು ಇತ್ತು ಬರ್ಸ ಏತು ಬೊಟ್ಟು ಬರ್ಪುಂಡೊಂದು ಆ ಪನ್ನರನೆ ಆಪುಜಿ ಏಪತ್ತು ಪೊಟ್ಟು ಬರ್ಸ ಆಪುಜಿಂದು ಯೂಟ್ಯೂಬ್ ವಿಡಿಯೋ ಅಪ್ಲೋಡ್ ಮಲ್ಪರ ನಿಕಲ್ನ ಅಕೌಂಟೋಡು ಅಂದು ಅಂದು ವಿಡಿಯೋಸ್ ಉಂಡು ಬ್ರದರ್ ವಿಡಿಯೋ ಅಪ್ಪಗ ವಿಡಿಯೋ ಮಾಡೋದಿಲ್ಲ ವಿಡಿಯೋ ಉಂಡಿ ಇರ್ ತೂತು ಜರಂದತೆ ಎರಡು ಮೂಡದು ಮುಟ್ಟು ಮುಟ್ಟು ವೀಡಿಯೋಸ್ ಉಂಟೆ ಶಾರ್ಟ್ ವೀಡಿಯೋ ಓ ಅಂದೆ ಲೈವ್ ಮಲ್ತನ ಯೂಟ್ಯೂಬ್ ದಾಗುಲು ದಾಲ ಪಾಡುವೆರೆ ಪಾಡುಜೇರು ದಾಲ ಐಕ್ಲ ಸುಮಾರು ಪುರ ಆರು ಉಂಡಿ ಅಂಡ WH ಆಪುಂಡು ಆತೆ ಕೌಂಟ್ ಆಪುಂಡು ಆತೆ ಅನ್ಪಂತ WH ಕೌಂಟ್ ಆಪುಂಡು ಆತೆ ಸತೀಶ್ ಅಣ್ಣ ಮತ್ತೆ ನಮಸ್ತೆ ಸತೀಶ್ ಅಣ್ಣ ಒಡೆಗು ಪೋತಾರ್ ಮಾರೆ ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಪುರಾಣಿ ಬಂತನತೆ ಮುರಾಣಿ ಬಂತನೈತೆ ಒಂಜಿ ದಿನ ಅಂದ್ ಬಂತೀನಿ ಅವ್ರು 2 ದಿನ ಆಂಡು ಸತೀಶ್ ಅಣ್ಣ ಸಾರಿ ಅವಿ ಪಂತ 2 ದಿನ ಪಂಡ್ರಪ್ಪುಜಿಂದು ಒಂಜಿ ದಿನ ಅಂದ್ ಪನ್ನಿ 2 ದಿನ ನಾಗಲು ಪೋತ್ ನಾಗಲು ಬೈಜೇರಿ ಯಾನ್ ಒರಿಯೇ ಇಲ್ಲ ಅಡಿತ್ತನ್ ಎರಡು ಪಂತರ ಅರೆ ಗೊತ್ತು ನೆನಪಿಲ್ಲ ಯಾನ್ ಒರಿಯೇ ಕೋಡೆ ಮುರಾಣಿ ಪುರ ಒರಿಯೇ ಇಲ್ಲ ನಾನು ಪುರ ದೇವತ್ತೇರು ಸತೀಶ್ ಅಣ್ಣ ಎಂಚೊಲ್ಲ ರೊಣ ಸಾಂಡೆ ದಾದಾ ಸ್ಪೆಷಲ್ ಇರೇಗಿನಿ ಲೈಕ್ ಕೊಡ್ಚೇರ ಲೈಕ್ ಕೊರ್ಲೆ ಒಂಜಿ ದಿನ ರಜೆ ಪನ್ನಿ ಆತೆ ಈರ್ ಸಂಬಳ ಕಟ್ ಮಲ್ಪೆ ಈರ್ನ ಅತೆ ಆ ಪಂತರ ಪನರ ಅನ್ನುವಾರೆ ಒಂಜಿ ದಿನ ರಜೆ ಪನ್ನಿ ಆತೆ ಈರ್ನ ಸಂಬಳ ಕಟ್ ಮಲ್ಪೆ ಈರ್ನ ಈರ್ ಸಂಬಳ ಕಟ್ ಮಲ್ಪರೆ ಓ ಮಲ್ಪೊಚ್ಚಿ ಸಂಬಳ ಕಟ್ ಮಲ್ಪೊರ್ಚಿ ಸಾರಿ ಅವಿ ರಡ್ಡು ಪಂತರಿರು ಒಂಜಿ ಲೈಕ್ ರಡ್ಡು ದಿನ ಕೊರ್ತಾರೆ ಓಕೆ ಓಕೆ ಮೂಲು ಬೈತಿಜಿ ಬನ್ನಿ ಮುಲ್ ರಡ್ಡೆ ಇಪ್ಪುನು ಮಾರೆ ಲೈಕ್ ರಾಜೇಶ್ ಬ್ರದರ್ ದೂರ ಪೋಯರು ಸತೀಶ್ ಅಣ್ಣ ಸಂಬಳಡೊಂಜಿ ಕಟ್ ಮಲ್ಪೊಡ್ಚಿ ದಮ್ಮಯ್ಯ
ರಜೆ ಪೂರ ಜಾಸ್ತಿ ಮಲ್ಪಡೆ ಜನ ಇಜ್ಜಿ ಪನೊಂದುಲ್ಲೆರ್. ಅಂದಿಯೆ ರಜೆ ಜಾಸ್ತಿ ಆಂಡ ಜನ ಇಜ್ಜಿ. ಅತ್ತೆ ಅವ್ವಂದ್ ಅವಲ ಕರೆಕ್ಟ್ ಇರ್ ಪನ್ನೆ ರಜೆ ಜಾಸ್ತಿ ಆಂಡಂಡ ಅತ್ತೆ ಜನ ಇಜ್ಜಿ. ಓ ರಡ್ಡ್ ವಾರ ಲೈವ್ ಮಲ್ಪನಗಿತ್ತ ಜನನ ಇಜ್ಜೆರ್ ಓಡಿ ಎಂಕುಲು ಪೋತೆ. ಜನ ಜಾಸ್ತಿ ಆನಗ ರಜೆ ಮಲ್ಪುವ. ನೆಟ್ವರ್ಕ್ ತಿಕ್ಕುಜಿಂದ್ ಉಂತುದಿನ ಉಂತಯ್ಯ ಜನಕುಲು ಪೂರ ಓಡಿ ಪೋತೆರ್ ಅಂದೆ ಯಾನ್ ಗೊತ್ತಿಜ್ಜಿ. ಒರಿಯೆ ಮಾರ್ರೆ ಕೋಡೆ ಮುರಾಣಿ ಪುರ ಯಾನ್ ಈರ್ನಡೆ ಬರ್ಪೆ ಅಂದ್ ಎನ್ನಿ ಈರ್ನ ಇಲ್ಲ್ ಗೊತ್ತು ಜತೆಯ್ ಅಂಚ ಬೊಕ ಬತ್ತಿಜ್ಜಿ. ಪೂರ ಜನಲ್ ರಜೆ ಮಲ್ಪೆರ್ ಬೊಕ್ಕ ಅಂದೆ ಪಿತ ಪೂರ ಜನ ರಜೆ ಮಲ್ಪೆರ್ ಏರ್ಲ ಇಜ್ಜಿ ತುಲೆ ಪೂರ ರಜೆ ಮಲ್ದೆರ್. ಎಂಕುಲು ರಜೆ ಮಲ್ತುನ ಗೊತ್ತಾಂಡಂಡತ್ತೆ ಪೂರ ಜನಲ್ ರಜೆ ಎಂಕುಲು ಇತ್ತ್ಂಡ ಮಾತ್ರ ಜನ ಇಪ್ಪುನು. ನನ ಉಂಡು ನನ ಪಕ್ಕ ಜೋಳ ಪೋಪುಜಿ. ನನ ಶನಿವಾರ ಇಜ್ಜಾಂದ್ ಎಲ್ಲ ಇಜ್ಜ ಗೊತ್ತುಜ್ಜಿ. ಎಲ್ಲ ಚೂರು ಇಲ್ಲಡೆ ಬೇಲೆ ಉಂಡು. ಝಾನ್ಸಿ ಝಾನ್ಸಿ ವಿಕ್ಟೋರಿಯಾ ಝಾನ್ಸಿ ವಿಕ್ಟೋರಿಯಾ ಹಾಯ್ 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 ನಮಸ್ತೆ. ಹಾಯ್ ಹಾಯ್ ಎಂಚೊಲ್ಲರ ವನಸ್ ಮಲ್ತರೆ ದಾದೆ ಸ್ಪೆಷಲ್ ಲೈಕ್ ಕೊರ್ಜಾರ್ ಒಂಜಿ ಲೈಕ್ ಕೊರ್ಲಿ. ಯಾನ್ ಪೂತ ಗಿಡ ದೆತೊಂದೆ ಐಕ್ ಬೇಲಿ ಮಲ್ತೊಂದುಲ್ಲೆ ಜಾಲುಡು. ಪೂತ ಗಿಡ ದೆತ್ತೊಂದುಲ್ಲೆ ಇತ್ತೆ ಬೇಲಿ ಮಲ್ಪುನ ರಾತ್ರೆಡ್. ಅವಲಿ ಮಾರೆರ್ ಕಲ್ಲ ಎಂಕಲ್ನಲ ಅಂತೆ ಪೂತ ಗಿಡಕ್ ಬೇಲಿ ಮಲ್ಪರೆ ಇತ್ತ್ಂಡ್ ಬರೊಲ್ಯ. ಇರೊಂಜಿ ವೀಡಿಯೋ ಮಲ್ಪುಲೆ ಅಲೆ ಯಾನ್ ಪೂತ ಗಿಡಕ್ ಬೇಲಿ ಪಾಡೊಂದುಲ್ಲೆ ಅಂದ್. ಅಂದ್ ಎಂಕ ಸೆಂಡ್ ಮಲ್ಪುಲೆ ಯಾನ್ ಪಾಡ್ವೆ ಮಲ್ಲೆ. ಗುಲಾಬಿ ಬೊಕ್ಕ ಸೇವಂತಿಗೆ ಹಾ ಹಾ ನನ ಬರ್ನಾಗ ಬೋಡತ್ತೆ ಗುಲಾಬಿಲ ಸೇವಂತಿಗೆ. ಬಡಿದಿ ಬನ್ನಗತಿ. ಗುಲಾಬಿ ಬೊಕ ಸೇವಂತಿಗೆ ಏತ್ ಗಿಡ ಕನತ್ತಾರ್. ಕೋಡೆ ಪಿಲಿ ಬೌದುಂಡು ಮಾರ್ರೆ ಅಂದೆ. ಎಂಕಲ್ನ ಇತ್ತಿಜ್ಜಿ. ಯಾನ್ಲ ಇತ್ತ್ ಯಾನ್ ಒರಿಯೆ ಇತ್ತ್ಂಡ್ ಕೊಡೆ ಪಿಲಿ ಬರ್ಪುನಂಡ ಯಾನ್ ಒರಿಯೆ ಮಾರ್ರೆ. ಒಂಜಿ ಗಿಡಕ್ 100 ರೂಪಾಯಿ ಏತ್ ಗಿಡ ಕನತ್ತಾರ್. ಸೇವಂತಿಗೆ ಗಿಡಕ್ ಉಂಡು 100 ರೂಪಾಯಿ. ಒಂಜಿ ಗಿಡಕ್ 100 ರೂಪಾಯಿ ಅತೆ ಏತ್ ಗಿಡ ಕನತ್ತಾರ್. ಕೊರಿದ ಗೂಡು ಪೂರ ಲಕ್ಕದ್ ಪೋತುಂಡು ಕೊರಿತ್ ಜೈಟ್. ಕೋರ್ಲಿತ್ ಜನೆ ಗೂಡುಡು ಅವ್ ಒಯ್ತ ಗೂಡು ಇರ್ನ. ರಡ್ಡ್ ಗಿಡ ಅನ್ನ ಮಾರೊಂದು ಬತ್ತೆರ್ ಅಂಚ ದೆತೊನ್ನಿ ರಡ್ಡ್ ಗಿಡ ದೆತೊನ್ನಿ. ಅಂದು ಬರ್ಪೆರ್ ನೆಟೆಲ್ಲ ಬರ್ಪೆರ್ ಮಾರೊಂದು. ರಡ್ಡ್ ಗಿಡಕ್ ಬೇಲಿ ಅವಡೆ. ಬೇಲಿಜ್ಜೆ ಸತೀಶ್ ಅಣ್ಣ ನಿಕಲ್ನ ಇಲ್ಲಾಗ್ ಇಲ್ಲಗತ್ ಜಾಗಗ್. ಇಲ್ಲಗ್ಯರ ಬೇಲಿ ಮಲ್ಪೆರ್. ಕೋರಿ ಪತೊಂದು ಪೋರೆಗ್ ಏನ್ ಬುಡ್ಪೆನ ಅವ್ ಒಯ್ತ ಗೂಡುಯೆ ಲಕ್ಕ ಎನಿ ಪಂಡ. ಕರೆಂಟ್ ಬಾರ್ಡ್ ಪಿದಯ್ ಅಪ್ಪ ಒಂತೆ ದೂರ ಅಪ್ಪಗ ಪೋಡಿಗೆ ಆಪುಂಡು ಇಲ್ಲಡ್ ಏರ್ಲ ಉಲ್ಲೆರ. ಇಲ್ಲಡ್ ಕೋರಿ ಉಂಡೆ ನಿಕಲ್ನ ಇಲ್ಲಡ್. ಪಂತನತ್ತ ಕೋರಿ ಉಂಡುಂದು ಮಣ್ಣೆತಾರ ಕೋರಿ ಉಂಡುಂದು ಕೋರಿ ನಾಯಿ ಪೂರ ಉಂಡು. ಕೋರಿ ಕೊರ್ಪುನ ಉಂಡೆ ಸತೀಶ್ ಅಣ್ಣ. ಪಲಾಯ್ ಅಡ್ಡ ದೀದು ಇತ್ತೆ ಅವು ಪೂರ ಅಂದೆ. ಓ ಅಂಚ
ಅಪಗ ಇರ್ ಲಕ್ಕ್ಯಾರ ಪೋಯಾರ ಪಿದಾಯಿ ಬಲ್ತಂಡ ಪಿಲಿ ಪಲಾಯ್ ಅಡ್ಡ ದೀಪುನ ಮಾತ್ರ ಬೋಡು ಅಂದು ಇಜ್ಜಿ ಪಲಾಯಿ ಗೂಡುಗು ಬೀಗ ಪಾಡುವೆ ಪಲಾಯ್ ಅಡ್ಡ ದೀಪುನ ಮಾತ್ರ ಬೋಡು ಅಂದು ಇಜ್ಜಿ ಬೀಗ ಬಂಡ ಪಲಾಯಿ ಗೂಡುಗು ಬೀಗ ಪಾಡುವೆ ಪಲಾಯ್ದು ಗೂಡುಗು ಬೀಗಾಡುವೆ ಇಪ್ಪು ಬೀಗ ಎನಡ ಇಪ್ಪುನಾತೆ ಪಿಲೀಟ ಬೀಗ ಇಜ್ಜಿ ಇರ್ನ ದಾದಾಯಿ ಇಪ್ಪು ಎಂಕ್ ಇಪ್ಪು ಸುರುಕು ಅರ್ಥನೇ ಆಯ್ಜಿ ಮಾರೆ ಪಲಾಯ್ ಅಡ್ಡ ದೀಪುನ ಮಾತ್ರ ಬೋಡು ಅಂದು ಇಜ್ಜಿ ಪಲಾಯಿ ಗೂಡುಗು ಬೀಗ ಪಾಡುವೆ ಬೀಗ ಎನಡ ಇಪ್ಪುನು ಅತೆ ಪಿಲಿಟ ಬೀಗ ಇಜ್ಜಿ ಒಲ್ಲ ಪಿಲಿ ಬೀಗ ಒಲ್ಲ ಮಲ್ಪದಿತ್ತಂಡ ಅಂಚಿನನೆ ದಾದ ಮಲ್ಪರೆರ್ ಎಂತಾಯ್ತು ನೆತ್ತ ಬೀಗದ ಜೆರಾಕ್ಸ್ ಇತ್ತದ ಲೆಜ್ಜೆರ್ ಮಾರೇನಿ ಜಾರ್ಲಿದ ಗೂಡು ಪೂರ ಪಲಾಯಿ ಅಂಚನೆ ಅಡ್ಡ ದೀಪುನ ಅಮ್ಮ ಜಾರ್ಲಿ ಜಾಸ್ತಿ ಅದು ಇಪ್ಪು ಜಾಸ್ತಿ ಅಂಚನ ಅಮ್ಮ ಪಲಾಯ್ ಅಡ್ಡ ದೀಪುನಂದು ಇಪ್ಪು ಅಂಚನೆ ಸತೀಶ್ ಅಣ್ಣ ಅಂಚ ಸವಿತಕ್ಕ ಬಂದ್ರೆ ನಾನ್ ವೆಜ್ ಸವಿತಕ್ಕ ಹಾಯ್ ಅಕ್ಕ ಅಣ್ಣ ಎಂಚ ಉಲ್ಲಾರ್ ವನಸ್ ಆಂಡೆ ಲೈಕ್ ಕೊರಿಯೆ ಓಕೆ ಟ್ಯಾಂಕ್ ಯು ಲೈಕ್ ಬರಂದೆ ಎಂಕಲ್ನ ವನಸ ಆಂಡಾಕ ಎಂಕ್ಲೆ ಗುಜ್ಜೆ ಕಜಿಪು ಈರನೆ ವನಸ ಆಂಡೆ ದಾದ ಕಜಿಪು ಎಂಕ್ಲ ಅರೆಗ್ ಸೂಪರ್ ನಾನ್ ವೆಜ್ ಕಜಿಪು ನಾನ್ ವೆಜ್ ದಾದ ಸವಿತಕ್ಕಾಗ ನಾನ್ ವೆಜ್ ಮೂಜಿ ಜನ ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮುಲ್ಲ ಐಕ್ ದಾನೆ ಬರೊಂದಿಜ್ಜಿ ಲೈಕ್ ರಡ್ಡೆ ಇಪ್ಪುನಿ ಸತೀಶನ್ಲ ಬೈದಿಜ್ಜಿ ಸವಿತಕ್ಕನಲ ಬೈದಿಜ್ಜಿ ನಾಲ್ ಲೈಕ್ ಬರೋಡಿತ್ತುಂಡು ರಡ್ಡ್ ಲೈಕ್ ಇಯರ್ ಕೊನೆಯರ್ ಆಶು ಲೈಕ್ ರಡ್ಡ್ ಜನ ಮೂಜಿ ಪನೊಂದುಲ್ಲೆರ್ ಆರ್ ಫಸ್ಟ್ ಟೈಮ್ ಲೈವ್ ಬರ್ತೀನಿ ಆಶು ಸ್ವಾಗತ ಬೈದ್ಲಕ್ ಆರ್ ಆರೇನ ಲೈವ್ಗ್ ಏರ ಬೈದ್ ಗೊತ್ತುಜ್ಜಿ ಜೇರ್ ಗೊತ್ತುಜಿ ಆರ್ನ ಪುದರ್ ದಂಚಿತ್ ನಂಗೆ ಬೈದೆರ್ ಏರ್ ಆರೆ ಏರ ಗೊತ್ತುಜ್ಜಿ ಪಿಲಿ ದಾದ ಸರ್ಕಸ್ ಮಲ್ತುಂಡಲ ಕೋರಿ ಬತ್ತೊಂದು ಪೋರೆಗ್ ಆಪುಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅತೆ ಅಂದೆ ಆರ್ನ ಎಂಕ್ ಬಂದ ಬಸ್ಸಿಂದ್ ಎಂಕಿನಿ ತೇಡೆ ಮೀಂದ ಕಜಿಪು ಅಕ್ಕ ಪನೊಂದುಲ್ಲೆರ್ ಸವಿತಕ್ಕ ಓ ಸೂಪರ್ ಅಂದೆ ಸತೀಶ್ ಅನ್ನೆ ಐನ್ ಜನ ಮೂಜಿ ಲೈಕ್ ಪನೊಂದುಲ್ಲೆರ್ ಇತ್ತೆ ಆಶು ಲೈಕ್ ಮೂಜಿ ಇತ್ತೆ ಮೂಜಿ ಲೈಕ್ ಉಂಡು ಐನ್ ಲೈಕ್ ಬರೊಡಿತ್ತುಂಡು ಮೂಲು ರಡ್ಡ್ ಆಶು ಬ್ರದರಾ ಸಿಸ್ಟರಾ ಅರೆ ಫಸ್ಟ್ ಟೈಮ್ ಲೈವ್ಗ್ ಬತ್ತೀನಿ ಅತೆ ಸ್ವಾಗತ ಆಶು ಎಂಚ ಉಲ್ಲಾರು ವನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಬ್ರದರಾ ಸಿಸ್ಟರಾ 3+1 7+3 ಇತ್ತೆ 4 ಉಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮೂಲ್ ಮೂಜಿ ಉಂಡು ನನ ಬರೋಡಾತೆ
ನಾಲ್ಕು ಆಗಿದೆ. ಹೌದಾ, ಇಲ್ಲಿ ಮೂರೇ ಉಂಟು. ನೀವು ಕನ್ನಡವಾ? ಇದು ಕನ್ನಡನೇ ತುಳುವೆ. ವನ ಸಾಂಡ ದಾದಾ ಸ್ಪೆಷಲ್ ಅನ್ನ ಪನಂದುಲ್ಲೆ ಎನ್ನ ವನ ಸಾತಿ ಸತೀಶನ್ ಎಂಕ್ಲೆ ಗುಜ್ಜೆ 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 ನಮಗೆ ಗುಜ್ಜೆ ಸವಿತಾಕ ಪನಂದುಲ್ಲೆ ರಿಜ್ಜಿ ಅನ್ನ ನಾಲ್ಕು ಅಂದೆ ಮೂಲು ಮೂಜಿಲು ಜಪ್ಪ ಉಂಡು. ದೂರದ ಬೆಟ್ಟ ನುಣ್ಣಗೆ ಹೌದೌದು, ದೂರದ ಬೆಟ್ಟ ನುಣ್ಣಗೆ. ದೂರದ ಬೆಟ್ಟ ನುಣ್ಣಗೆ. ಬರು ಲೈಕ್ ಅವರ ನೆಟ್ವರ್ಕ್ ಪ್ರಾಬ್ಲಮ್ ಇತ್ತಂದ್ರೆ ಬರೋಣ ವರ್ಪು ಜಾವು. ಇವಾಗ ಬರುತ್ತೆ ನೋಡಿ. ಓಕೆ ಆಶು ನೀವು ಬ್ರದರ ಸಿಸ್ಟರಾ? ಎಂಕ್ ಮೀನು ಫ್ರೈ ದಿನಾಲ ದಾದ ಕೋರಿ ತಿನ್ಪುನು ಪನಂದುಲ್ಲೇರ್ ಸತೀಶನ್ನೆ. ಓ ಇನಿ ಮೀನು ಫ್ರೈಯಾ ಸತೀಶನಾಗ್ ಕೆತ್ತಿಜ್ಜೇನಿ ದಿನಾಲ ದಾಯತೆ ಕೆತ್ತಿ ತಿನ್ಪುನಿ. ಓ ಗ್ಯಾಸ್ಟ್ರಿಕ್ ಅತ್ತ ಕೆತ್ತಿ ಪಂಡವಾಟ ಗ್ಯಾಸ್ಟ್ರಿಕ್ ಕೆತ್ತಿ. ಆಶು ಊಟ ಆಯ್ತಾ ನಿಮ್ದು? ಆಶು ಸವಿತಕ್ಕ ದೂರ ಪೋಯರು ಅವ್ರು ಸೀರಿಯಲ್ ತೂವೊಂದುಲ್ಲೆರ. 10 ಜನ ಉಳ್ಳೇರು. ಬನ್ನಿ ಗೈಸ್, ಯಾರಿದ್ದೀರ ಕಮೆಂಟ್ ಮಾಡಿ, ಲೈಕ್ ಕೊಡೋದ್ರ ಲೈಕ್ ಮಾಡಿ. ನಲ್ತು ಪೋಯಿಲ್ಲ ಅಂದುಲೈ. ಮತ್ತೆ 4 ಜನ ಉಳ್ಳೇರು. ಬೆಲೆ ಪಾತಿರ್ಗ ಬೇಗ ಕಮೆಂಟ್ ಮಾಡಲಿ ಏರುಳ್ಳರ ತೂಕ. ತೆತ್ತಿಗೂ ರಜೆ ಕೊಡ್ತೀನಿ ನೀ ಪನಂದುಲ್ಲೇರ್ ಸತೀಶನ್ನೆ. ಓ ತೆತ್ತಿಗೆ ಇನಿ ರಜೆ ಕೊರ್ನ್ಯ ಮಾರ್ರೆ. ಅಂಗಡಿ ಏತು ಸಮಯ ದಿಂಚಿಕ್ ಎತ್ತಿತ್ತು ನಿನಿ ತೆತ್ತಿಗೆ ರಜೆ ಕೊರಿಯರತ್ತ. ಎಲ್ಲ ಜಾತ್ರೆಗ್ ಪೋರೆಗ್ ಉಂಡು ಅಣ್ಣ. ಓಲ್ ಜಾತ್ರೆ? ಒಲ್ಪ ಜಾತ್ರೆ ಸತೀಶಣ್ಣ. ಸವಿತಕ್ಕ ಪನಂದುಲ್ಲೇರ್ ಉಲ್ಲೆ ನಿಕಲ್ನ ಮಾತು ಕತೆ ಕೇನೊಂದು ಉಲ್ಲೆ ಪನೊಂದುಲ್ಲೇರ್. ಈರ್ಲ ಪಾತೆರ್ಲೆ ಸವಿತಕ್ಕ ಈರ್ನಲ ಮಾತಾಡ್ ನೆಟೆ. ಈರ್ಲ ಒಂಜಿ ಮಾತು ಕತೆ ಉಂಡ ತೂಕ ಎಂಕುಲು ಕೇನ್ ಬಾ ಈರ್ನಲ ಪನ್ಲೆ. ಸವಿತಕ್ಕ ದೂರ ಬತ್ತಾರ್ ಕೋಡೆಮುರಾಣಿ. ಎಂಕಲ್ನ ಊರ್ದ ಬರಿತ ಊರ್ದ ಜಾತ್ರೆ ನಿಕಲ್ನ ಬರಿತ ಊರು ಓವು ಸತೀಶಣ್ಣ. ಎಂಕ ಅಪುದಾರ್ ಗೊತ್ತಿಜ್ಜಿ ಅಂಚ ಪಂಡಾಡ ಎಂಕ್ ಗೊತ್ತಾಪುಜಿ. ಎಂಕಲ್ನ ಊರ್ದ ಬರಿತ ಊರ್ದ ಜಾತ್ರೆ ನಿಕಲ್ನ ಊರ್ದ ಒವು ಊರು ಬರಿಟ್. ಎಂಕಲ್ನ ಜಾತ್ರೆ ಮಾರ್ಚ್ 14. ಬರಿತ ಊರು ಓವು. ಯಾವ ಊರು ಅದು? ಕುಕ್ಕೆಹಳ್ಳಿ ಜಾತ್ರೆಯಲ್ಲೇ. ಕುಕ್ಕೆಹಳ್ಳಿ ನಿಕಲ್ನ ಬರಿತ ಊರು ಕುಕ್ಕೆಹಳ್ಳಿ. ಯಾನಿನಿ ಕುಡ್ಲಾರ್ದು ಬತ್ತಿನಿ ಅನ್ನ ಪನೊಂದುಲ್ಲೇರ್ ಸವಿತಕ್ಕ ಅಂದೆ. ಓ ಕುಡ್ಲಾಡ್ ದಾದ ಗಮ್ಮತ್ ಮಲ್ದೆರ್ ಈರ್ನ ಮಗಲ್. ಗಮ್ಮತ್ ದಾದ ಇತ್ತ್ಂಡ್ ಕುಡ್ಲಾಡ್. ಎಲ್ಲಿ ಪಾರೊಂಡೆ ಸತೀಶಣ್ಣ ಕುಕ್ಕೆಹಳ್ಳಿಗ್. ಕಿಶೋರನ್ನೆ ಬತ್ತೇರ್. ನಮಸ್ತೆ ಕಿಶೋರನ್ನ ಎಂಚೊಲ್ಲಾರ್? ಸ್ವಾಗತ ಲೈವ್ಗು. ವನ ಸಾಂಡೆ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ಜೆರ್ ಲೈಕ್ ಕೊರ್ಲೆ ಕಿಶೋರನ್ನ. ಜೋಕುಲ್ ಪೂರ ಎಂಚೊಲ್ಲೆರ್. ಮುರಾಣಿ ಸುರು ಆತುಂಡ್ ಗಮ್ಮತ್ ಅಲ್ಪ. ಪೊಸತ್ ರಥ ಮಲ್ದೆರ್ ಅಂಚ ಅಂದೆ. ಈರ್ ಪೋಪರೆಲ್ಲೇ?
ಕಿಶೋರನಕ್ಕೆ ಏನಂದ್ರೆ ರಾಜೀವಿ ಅಕ್ಕ ಓಲೇರು ರಾಜೀವಿ ಅಕ್ಕ ಅಡಿಗೆ ರೂಮ್ ಉಡುಲ್ಲೇರ್ಗೆ ಅಡಿಗೆ ಮಲ್ತೊಂದುಲ್ಲೇರ್ಗೆ ಮೀನ್ ಕಜಿಪ್ ಮಲ್ತೊಂದುಲ್ಲೇರ್ಗೆ ಈರ್ ಬಾರಿ ಅಪರೂಪ ಬನೊಂದುಲ್ಲೇರು ಕಿಶೋರನ್ನೇ ಅಂಜೆ ರಡ್ಡು ದಿನ ಆಂಡ್ ರಡ್ಡು ದಿನ ಆಂಡ್ ಸವಿತಕ್ಕ ಕುಡ್ಲಡ್ಲ ದಿನಾಲ ಕೋರಿ ಮೀನೆ ಅನ್ನ ಮರ್ಮಾಯಾಗ ಹೋಟೆಲ್ ಅತ್ತಿ ಅಂದೆ ಒಲ್ಪಾಯ ಕುಡ್ಲಾಡು ಎಂಕುಲ್ ಪೋಯಂಡ ಹೋಟೆಲ್ ಪೋಪ ಎನ್ ಪನ್ಪೆ ಇರ್ನ ಪುದಾರ್ ಪನ್ಪೆ ಒಲ್ಪ ಪನ್ಲೆ ಹೋಟೆಲ್ ಸತೀಶನ್ ಅವೇ ಜಾತ್ರೆಗ್ ಯಾನ್ ಬೂರ್ದಿನಿ 2 ವರ್ಷ ಆಪುಂಡು ಬೇಲೆ ಮಲ್ತು ಬರ್ನಾಗ ಅವ್ವೇ ಜಾತ್ರೆಗ್ ಇರ್ ಬೂರ್ದಿನಿ ಆನಿ 2 ವರ್ಷ ಆಪುಂಡು ಬೇಲೆ ಮಲ್ತು ಬರ್ನಾಗ ಅತ್ತೆ ಅವಲ್ತ ಜಾತ್ರೆ ದಪ್ಪಗ ಇರ್ ಬೂರ್ದಿನಿ ಅತ್ತೆ 2 ವರ್ಷ ಆಂಡ್ 2 ವರ್ಷದ ನೆನಪು ಇರ್ನತೆ ಬೂದು 2 ವರ್ಷ ಆಂಡ್ ಸೈತಾಕ ಒಲ್ಪ ಕುಡ್ಲಾಡು ತೊಕ್ಕೊಟ್ಟುಡು ತೊಕ್ಕೊಟ್ಟುಡೆ ಎನ್ನಲ್ಲ ತೊಕ್ಕೊಟ್ಟುಕು ಪೋಯಂಡ ಪೋಪೆವೆ ವನಸುಗು ಪೋಯ್ ನಾನ್ ವೆಜ್ ಹೋಟೆಲ್ ಅತ್ತಾರ್ನ ಎಂಕ್ಲೆಗ್ ನಾನ್ ವೆಜ್ ಅಂಡ್ ಎಡ್ಡೆ ಆತ ಪೋಯ್ ಸವಿತಾಕ್ಕಡ ಪನ್ಕ ಪೋನಾಗ ಕೆಲ ಜನ ನಡನ್ ಪೋಪೆರೆ ಓಲ್ ಐಟಮ್ ಶೋಕ್ ತಿಕ್ಕುನು ಬೂರ್ದಿನಿ ಮಾರ್ಚ್ 13 ಜಾತ್ರೆ ಬೇಗ ಬತ್ತುಂಡು ಅಂದೇ ಸತೀಶಣ್ಣ ಈ ಸರ್ತಿ ಜಾತ್ರೆ ಬೇಗ ಬತ್ತುಂಡತೆ ಇರ್ ಬೂರ್ದಿನಿ ಮಾರ್ಚ್ 13 ರಾಜೀವಿ ಅತ್ತ ಬತ್ತೇರು ಕಿಶೋರನ್ನ ಕೇನೊಂದಿತ್ತೇರು ರಾಜೀವಿ ಅಕ್ಕ ಓಲ್ಲೇರು ಹಾಯ್ ಮಾತೆರೆಗ್ಲ ಬನಂದುಲ್ಲೆ ರಾಜೀವಿ ಅಕ್ಕ ನಮಸ್ತೆ ಎಂಚೊಲ್ಲೇರು ಒನಸಾನೆ ದಾದಾ ಸ್ಪೆಷಲ್ ಬಾವ ಬಂದರು ಬಾವ ಗುಡ್ ಮಾರ್ನಿಂಗ್ ಇರೆಗ್ಲ ಗುಡ್ ಮಾರ್ನಿಂಗ್ ಬಾವ ಗುಡ್ ಮಾರ್ನಿಂಗ್ ಹಾಯ್ ಬಾವ ಹಾಯ್ ಕಿಶೋರ್ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಭವ್ಯ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ನಾಗರಾಜನ್ನೇ ರಾಜೀವಿ ಅಕ್ಕ ಲೈಕ್ ಕೊರಿ ಜರಡಂಜಿ ಲೈಕ್ ಕೊರ್ಲಿ ನಾಗರಾಜನ್ನ ಲೈಕ್ ಕೊರಿಯಾರೆ ಓಕೆ ಥ್ಯಾಂಕ್ ಯು ಸಾರಿ ಬಾವ 2 ದಿನ ದೂರ ಪೋತಾರಿ ಪತ್ಯಾನೆ ಜೀರ್ನ ಬಾರಿ ಅಪರೂಪ ಯಾರತ್ತ ಥ್ಯಾಂಕ್ ಯು ಕಿಶೋರ್ ಎನ್ನ ನೆನಪು ಮಲ್ತಿನೈಕ್ ಕಿಶೋರನ್ನೇ ಓಲಾರು ರಾಜೀವಿ ಅಕ್ಕ ಬಂದರು ಸತೀಶನೇ ಬಂದ ಎಂಕಲ್ನ ಪೆರ್ಡೂರ್ದ ಕೊಡಿ ಏರ್ದಿನಿ ಕಾಂಡೆ ಯಾನ್ ಬೂರ್ದಿನಿ ಮಧ್ಯಾಹ್ನ ಈರ್ನ ಊರ್ದ ಜಾತ್ರೆ ದಾನಿ ಬೂರ್ದಿನತ್ತೆ ಕಾಂಡೆ ಕೊಡಿ ಏರ್ದಿನಿ ಬಯ್ಯಾಡಿ ಇರ್ ಬೂರ್ದಿನಿ ಮಧ್ಯಾಹ್ನ ಬೂರ್ನಿ ಅತ್ತೆ ಓಹೋ ಅಂಚ ಸವಿತಾಕ ಪನ ಓಕೆ ಪೋಳೆ ಅನ್ನ ಸತೀಶ್ ಅನ್ನಲ್ಲ ಲೆತ್ತೊಂದು ಪೋಲೆ ಅರೆ ಗೊಂಜಿ ಬಿರಿಯಾನಿ ತಿನ್ಪಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನ ತುಲೆ ಸವಿತಾಕ ಪನೊಂದುಲ್ಲೇರು ಆರ್ನ ಮರ್ಮಾಯನ ಹೋಟೆಲ್ ಉಂಡಿಗೆ ಕುಡ್ಲಾಡು ತೊಕ್ಕೊಟ್ಟುಡು ನಿಗ್ಲು ಒಟ್ಟುಗು ಪೋಲೆ ಸತೀಶ್ ಅನ್ನಗೆ ಬಿರಿಯಾನಿ ತಿನ್ಪಲೆ ಪನೊಂದುಲ್ಲೇರು ಅವಾರ್ ತಿನ್ಪೇರಿಯೇ ಸವಿತಕ್ಕ ಆರ್ ಬಿರಿಯಾನಿ ಪಂಡ ಬಾರಿ ಇಷ್ಟ ರೇಗ ತಿನ್ಪಾಡಂದಿಜ್ಜಿ ಆರ್ ತಿನ್ಪೇರು ರಾಜೀವ್ ಅಕ್ಕ ಗುಡ್ ಮಾರ್ನಿಂಗ್ ಪನಂದುಲ್ಲೇರು ಬಾವೆ ನಾಗರಾಜ್ ಬಾವೆ ರಾಜೀವ್ ಅಕ್ಕ ಪನಂದುಲ್ಲೇರು ಗುಡ್ ಮಾರ್ನಿಂಗ್ ನಾಗರಾಜ್ ಎಂದು ಅಕ್ಕ ಬಾವ ಕೋಪ ಪನಂದುಲ್ಲೇರು ಬಾವೆ ಬಾವನ ಏಪಲ ಕೋಪನೆ ಏಪಲ ಕೋಪನೆ ಬಾವೆ ಕಿಶೋರನ್ನೇ ಪನಂದುಲ್ಲೇರು ಯಾನ್ ದಾನೆ ಪರಬ್ಬಿನ ಪನಂದುಲ್ಲೇರು ನೆನಪ ಮಲ್ತಿಜಿ ವನ್ನೆ ಪರಬ್ಬಿನ ಪನಂದುಲ್ಲೇರು ನೆನ್ ಮಲ್ತು ಜವನ್ಯ ಕಿಶೋರನ್ನೇ ಒಡೆಗೆ ಪೋತಾರ ಮಾರೆ ಸುದ್ದಿ ಇಜ್ಜಿ ನಿಗಲ್ನ ಬಜ್ಜೆ ಪೂರ ಮಾರಿಯಾರ ಪನಂದುಲ್ಲೇರು ಸತೀಶನ್ನೇ ಅನ್ನಂದು ಮಾರಿಯಾರ ಅಂದ್ ರೈಡರ್ ಅನ್ನೇ ಬತ್ತೇರು ಅನ್ನ ಪನಂದುಲು ವಾಯ್ ರೈಡರ್ ಅನ್ನ ದೂರ ಪೋತಾರೆ ಬಾರಿ ಅಪರೂಪ ನಮಸ್ತೆ ರೈಡರ್ ಅನ್ನ ಲೈಕ್ ಬತ್ನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೇಗ ಲೈಕ್ ಕೊರಿಯ ಓಕೆ ಥ್ಯಾಂಕ್ ಯು ರೈಡರ್ ಅನ್ನ ವನಸಾಂಡೆ ದಾದಾ ಸ್ಪೆಷಲ್ ಇರೇಗ ಹಾಯ್ ರೈಡರ್ ಅನ್ನ ಪನ್ಲೆ ರಾಜೀವಿ ಅಕ್ಕ ಅಡ್ಡಪುರಿಯ ಪನಂದುಲ್ಲೇರು ಸತೀಶನ್ನೇ ರಾಜೀವಿ ಅಕ್ಕ ಅರೇನೋರು ಲಕ್ಕರ ಅಲ್ಲವೇ
ಕಿಶೋರನ್ನೇ ತೊಕ್ಕೊಟ್ರದ ಒವ್ಯ ಹೋಟೆಲ್ ಕೀರ್ತಿಯ ಪನಂದುಲ್ಲೇರು ಕಿಶೋರನ್ನೇ ಸವಿತಕ್ಕ ತೊಕ್ಕೊಟ್ಟು ಹೋಟೆಲ್ ಕೀರ್ತಿಯ ಅಂದ್ ಕಿಶೋರನ್ನೇ ಕೇನೊಂದುಲ್ಲೇರು ನಾಗರಾಜ್ ಭವಿ ತೆಲ್ತೊಂದುಲ್ಲೇರು ರಾಜೀವ್ ಅಕ್ಕ ಶಿವರಾತ್ರಿಗೂ ಕಂಡೊಂದಿನ ಬಜ್ಜೈ ಮಾರ್ದು ಬನ್ನಾಗ ಈತು ಲೇಟ್ ಆತುಂಡು ಪನೊಂದುಲ್ಲೆ ರಾಜೀವ್ ಅಕ್ಕ ಅಂದಂದು ಬಜ್ಜೆ ಮಾರ ಪೋಯ್ನಿ ಎಂಕ್ ಬಜ್ಜೆ ಕೊನತ್ ಕೊರ್ಪೆರ್ ಪಂತೇರ್ ಪೂರ ಏರ್ಲ ಕೊರ್ಜೆರೆ ಸತೀಶನ ಬಜ್ಜೆ ಏರ್ಲ ಕೊರ್ಜೆರೆ ರೇಗ್ ರೈಡರನ್ನ ಕೇನೊಂದುಲ್ಲೇರು ನೂದು ಲೈಕ್ ಕೊರಡ ಕೇನೊಂದುಲ್ಲೇರು ಬೊಡ್ಚಿ ರೈಡರನ್ನ ಒಬ್ಬ ಕೀರ್ನ ಪಿರಾಡೆ ಬರ್ಪುಂಡು ಲಕ್ಕೊನ್ಲೆ ಸತೀಶ್ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಸತೀಶನ ಲಕ್ಕೊನ್ಲೆವೆ ಕಿಶೋರನ್ನೇ ಅಕ್ಷಯನ ಕೇನೊಂದುಲ್ಲೇರು ಕಿಶೋರನ್ನ ಸವಿತಕ್ಕ ಇಜ್ಜೇರ್ ತೋಜುಂಡು ಅರ್ಡ ಬೊಕ್ಕ ಕೇನ್ಗ ಬತ್ತೆರ್ಡ ಕೀರ್ತಿಯ ಅಕ್ಷಯನ ಅಂದ್ ಕೇನ್ಗ ಸತೀಶನ್ನೇ ಲಕ್ಕಿಯೇ ಬೆರಿಬೇನೆ ಲಕ್ಕೊಂಡು ಬೇಗ ಪನ್ಲೆ ಲಕ್ಕೆರೆಗ್ ಪನೊಂದುಲ್ಲೇರು ಲಕ್ಕಲೆ ಕಿಶೋರನ್ನೇ ಒವ್ವೆ ಹೋಟೆಲ್ ಕೇನೊಂದುಲ್ಲೇರು ಕಿಶೋರ್ ರಾಜೀವ್ ಅಕ್ಕ ದಾದೆ ಬಿಸಾಲೆಡಿನಿ ಪನೊಂದುಲ್ಲೇರು ಕಿಶೋರನ್ನೇ ಕೀರ್ತಿ ಅತ್ತನ್ನ ಪನೊಂದುಲ್ಲೇರು ಕೀರ್ತಿ ಅತ್ತಿಗೆ ಅಕ್ಷಯನೇ ಕೇನೊಂದುಲ್ಲೇರು ಕಿಶೋರನ್ನೇ ಸವಿತಕ್ಕ ಅಕ್ಷಯನಾಗೆ ಪಿರ ಬತ್ತಂಡ ಗುಮ್ದು ಅಂತಾಲೆ ಲೈಕ್ ನನ್ನ ದುಂಬು ಉಂತಾಲೆ ಪಿರ ಬತ್ತಂಡ ದುಂಬು ಉಂತಾಲೆ ಲೈಕ್ ನನ್ನ ಪನೊಂದುಲ್ಲೇರು ಅಂದ್ ಯಾವು ಯಾನ್ ಜೆಪ್ಪುನ ಗೌಲ ಜೆಪ್ಪುಂಡು ಮಾರೆ ಪೋಪುಂಡು ಬೊಕ ಮಾದಾನಿ ಬೊಲ್ಪನಗಿಜ್ಜಿ ಸತೀಶನೇ ಪನೊಂದುಲ್ಲೇರು ಬಜ್ಜೆ ಮಾರ್ದ್ ಪಾರ್ಟಿ ಪೂರ ಮಲ್ತ್ ಕಾಸು ಖಾಲಿ ಮಲ್ತ್ ಬತ್ತೇರು ಪೂರ ಅಂದ್ ಸತೀಶನ್ನ ಅವ್ ಶಿವರಾತ್ರಿ ದತ್ತಿ ಪೂರ ಮಾರ್ದ್ ಕಾಸು ಕಿಸೆ ಖಾಲಿ ಮಲ್ತೊಂದು ಬೈದೇರಿ ತೇರ್ಡಲ ಕಾಸು ಇಜ್ಜಿತ್ತೆ ಅತ್ಲೆ ಹೋಟೆಲ್ಗ್ ಎಂಕಲ್ನ ಪೂರ ಲೆಚ್ಚೊಂದು ಪೋಪರ ಕಿಶೋರ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಪಂಡ ಎಂಕ ಅಲ್ಪನೆ ಡ್ಯೂಟಿಯೇ ತೊಕ್ಕೊಟ್ಟುಡು ಪನೊಂದುಲ್ಲೇರು ಕಿಶೋರನ್ನೇ ರಾಜೀವಿ ಅಕ್ಕ ಬಿಸಲೆಡ್ ಮಟನ್ ಪನೊಂದುಲ್ಲೇರು ಓ ಮಟನ್ ಐನಿ ಭಲೆ ಭಲೆ ಮಾತೆರ್ಲ ಪನೊಂದುಲ್ಲೇರು ರಾಜೀವ್ ಅಕ್ಕ ಮಟನ್ಗೆ ಮಾತೆರ್ಲ ಪೋಡ್ಗೆ ಓಕೆ ಲೆತ್ತೊಂದು ಪೋಪೆ ಐಕ್ ದಾದ ಆಯರೆ ಉಂಡು ಪನೊಂದುಲ್ಲೇರು ಕಿಶೋರನ್ನೇ ಪಾರ್ಟಿ ಕೊರ್ಪೆ ಭಲೆ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಎಂಕೊಂಜಿ ಬಿರಿಯಾನಿ ಬರಡ್ ಮೂಜಿ ನಂಬರ್ ಟೇಬಲ್ಗ್ ಪನೊಂದುಲ್ಲೇರು ಸತೀಶನ್ನೇ ಅಲೆ ಮೂಜಿ ನಂಬರ್ ಟೇಬಲ್ ಸತೀಶನ್ನೇ ಉಲ್ಲೇರಿಗೆ ಒಂಜಿ ಪೋಡ್ಗೆ ಅಡಿ ಸತೀಶನ್ನ ಪಲ್ಲೆ ಬಿರಿಯಾನಿ ಬರಡು ಮಲ್ಲೆ ಈರ್ನ ಊರು ಅಲ್ಪ ಕೇನೊಂದುಲ್ಲೇರು ಏರ್ನ ಊರು ಕಿಶೋರನ್ನ ರಾಜೀವ್ ಅಕ್ಕನನ್ನೇ ಇನಿ ಅನಿವರ್ಸರಿ ಅನ್ನ ಪನೊಂದುಲ್ಲೇರು ಓ ರಾಜೀವ್ ಅಕ್ಕನ ಅನಿವರ್ಸರಿಗೆ ಹ್ಯಾಪಿ ಅನಿವರ್ಸರಿ ರಾಜೀವಿ ಅಕ್ಕ ರಾಜೀವ್ ಅಕ್ಕ ಈರ್ನ ಊರು ಅಲ್ಪ ಅಂದ್ ಕೇನೊಂದುಲ್ಲೇರು ಕಿಶೋರನ್ನೇ ರಾಜೀವ್ ಅಕ್ಕ ಎಸ್ ಪನೊಂದುಲ್ಲೇರು ಹ್ಯಾಪಿ ಅನಿವರ್ಸರಿ ಎಂಕ್ ಮಿಸ್ ಆವೊಂದುಂಡು ಮಾರ್ರೆ ಹ್ಯಾಪಿ ಅನಿವರ್ಸರಿ ರಾಜೀವಿ ಅಕ್ಕ ಬಜ್ಜೆಗ್ ಎಡ್ಡೆ ಕಾಸು ಮಲ್ತಾರ್ ಪೂರ ಅಂದ್ ಸತೀಶನ್ನ ಬಜ್ಜೆಗ್ ಎಡ್ಡೆ ಕಾಸು ಮಲ್ತೇರು ಮಾತೆರ್ಲತೆ ಬೆಚ್ಚ ಬೋರ್ಡ್ ಬಿರಿಯಾನಿ ಪನೊಂದುಲ್ಲೇರು ಸತೀಶನ್ನೇ ರಾಜೀವಿ ಅಕ್ಕನ ಊರು ರಾಜೀವಿ ಅಕ್ಕ ಈರ್ನ ಊರು ಅಲ್ಗೆ ಎಲೆ ಮುಲ್ಕಿಗೆ ಕಿಶೋರನ್ನ 600 ಮುಲ್ಕಿಯವೆ ಥ್ಯಾಂಕ್ ಯು ಸುರೇಂದ್ರ ಪನೊಂದುಲ್ಲೇರು ವೆಲ್ಕಮ್ ರಾಜೀವಿ ಅಕ್ಕ ರಾಜೀವಿ ಅಕ್ಕ ಪಾರ್ಟಿ ಅವಡು ಆನಿವರ್ಸರಿದ ಲೆಕ್ಕೊಡು ವಿಶ್ ಯು ಹ್ಯಾಪಿ ಮದಿಮಾಲೆ ಪನೊಂದುಲ್ಲೇರು ಕಿಶೋರನ್ನೇ ರಾಜೀವಿ ಅಕ್ಕ ತುಲೆ ವಿಶ್ ಯು ಹ್ಯಾಪಿ ಮದಿಮಾಲೆ ಪನೊಂದುಲ್ಲೇರು ಕಿಶೋರನ್ನೇ ಹ್ಯಾಪಿ ಆನಿವರ್ಸರಿ ರಾಜೀವಿ ಅಕ್ಕ ಪಾರ್ಟಿ ಬೋರ್ಡು ಒಂದು ಸತೀಶನ್ನೆಲ್ಲ ಪನೊಂದುಲ್ಲೇರು ಯಾನ್ಲ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಪಾರ್ಟಿ ಬೋರ್ಡು ಪಾರ್ಟಿ ಥ್ಯಾಂಕ್ ಯು ಕಿಶೋರ್ ಪನೊಂದುಲ್ಲೇರು ಸತೀಶನ್ನೇ ಪಾರ್ಟಿ ಒಲ್ಪ ಅಂದ್ ಕೇನೊಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶನ್ನೇ ಕೇನೊಂದುಲ್ಲೇರು ಪಾರ್ಟಿ ಒಲ್ಪ ಅಂದ್ ಥ್ಯಾಂಕ್ ಯು ಸತೀಶ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಪಾರ್ಟಿ ಒಲ್ಪ ಬಾವೆ ದೂರ ಪೋಯರು ಕೋಪಗೆ ಪೋಯರು ಅಂದಾರು ಅರಿಜ್ಜೇರು
ಇದು ಬಾವ ಲೆಪ್ಪಲೆ ಬರ್ಪೇರೆ ಯಾರು ನಿಖಿಲ್ ಪನ್ಲೆ ಒಲ್ಪ ಪಾರ್ಟಿ ಕೊರಡು ಪಂಡದು ಸತೀಶಣ್ಣ ಒಲ್ಪ ಪಾರ್ಟಿ ಕೊರಡು ಒಂದು ಪನೋಡ್ಗೆ ರಾಜೀವ್ ಅಕ್ಕಕ್ಕೆ ಏನಂದಿಲ್ಲ ಪನ್ಲೆ ಏರೆ ಪೂರ ಪಾರ್ಟಿ ಬೋಡು ಒಲ್ಪ ಪಾರ್ಟಿನ ಪಲ್ಲೆ ಬೇಗ ಪನ್ಲೆ ಅಂತಿಲ್ಲ ಕಾರ್ಲಾಗೆ ಹೊರಡು ಬಂದೆ ರಾಜೀವ್ ಅಕ್ಕದಲ್ಲಿ ಸತೀಶನ್ನೇ ಪನಂದುಲ್ಲೇರು ಥ್ಯಾಂಕ್ಸ್ ಅಂಡ ಗಡಿಬಿಡಿ ಇಜ್ಜಿಗೆ ಪಾರ್ಟಿ ಒಂಜಿ ಅರ್ಜೆಂಟ್ ಬೋಡುವನಂದುಲ್ಲೇರು ಥ್ಯಾಂಕ್ಸ್ ಬೊಕ್ಕಲ ಪನೋಲಿಗೆ ರಾಜೀವ್ ಅಕ್ಕ ಪಾರ್ಟಿ ಒಂಜಿ ಅರ್ಜೆಂಟ್ ಬೋರ್ಡ್ ಪನಂದುಲ್ಲೇರು ಸತೀಶ್ ಅನ್ಪಾರು ಬೀಚುಡು ಪಾರ್ಟಿ ಮಲ್ಪುಗನೆ ಪನಂದುಲ್ಲೇರು ಓಕೆ ಓಕೆ ಬೀಚುಡು ಲಾವು ಮಾತ್ರ ದೊಂಬ ಅಪ್ಪುನಂದು ಸೀಟ್ ಒಂದೇಟಿ ಕಿಶೋರನ್ನೇ ಪನಂದುಲ್ಲೇರು ಆ ರೀತೆ ಲೈವ್ ಹಿಡ್ದು ಪೋಪೇರು ರಾಜೀವಿ ಅಕ್ಕ ಮಾತೆರ್ಲ ಪಾರ್ಟಿಗೆ ನೋಡಿಚಿ ಆ ರೀತೆ ಜಪ್ಪೇರು ಪನಂದುಲ್ಲೇರು ಅಂದೇ ರಾಜೀವ್ ಅಕ್ಕ ಈ ರೀತಿ ಲೈವ್ ಹಿಡ್ದು ಪೋಪಾರಿಗೆ ಮಾತೆರ್ಲ ಪಾರ್ಟಿಗೆ ಎಂಡ ಪನಂದುಲ್ಲೇರು ಕಿಶೋರನ್ನೇ ದೊಂಬಾಂಡಲ ಮಲ್ಲೆಜ್ಜಿ ಪನಂದುಲ್ಲೇರು ಕಿಶೋರನ್ನೇ ಅವಂದು ಕಿಶೋರನ್ ಅತೆ ದೊಂಬಾಂಡಲ ಮಲ್ಲೆಜ್ಜಿ ಜಿಂಡಾರ್ ಬೊಕ್ಕ ಪಾರ್ಟಿ ಕೊರಾಯರು ದೊಂಬೊಂದು ಕುಲ್ಲಿ ಅಂಡ ನಮ್ಮ ಬೀಚುಡು ಜನ ಜಾಸ್ತಿ ಆವ ಪಾರ್ಟಿಗೆ ಪನಂದುಲ್ಲೇರು ಸತೀಶನ್ನೇ ಆರ್ನ ಕಷ್ಟ ಅರೆಗ್ ಪನಂದುಲ್ಲೇರು ಕಿಶೋರನ್ನೇ ಅವಲ ಅಂದು ಅಂಚದಾಲೆಜ್ಜಿ ಕಿಶೋರ್ ಪಾರ್ಟಿ ಕೊರ್ಪೆ ಪನಂದುಲ್ಲೇರು ತುಲೆ ರಾಜೀವ್ ಅಕ್ಕ ಪನಂದುಲ್ಲೇರು ಅಂಚದಾಲ ಇಜ್ಜಿ ಕಿಶೋರ್ ಪಾರ್ಟಿ ಕೊರ್ಪೆ ಪನಂದುಲ್ಲೇರು ಪಾರ್ಟಿ ಕೊರುವೆರಾರು ಆ ರೆಡ್ಡೆ ಅಕ್ಕ ಎಡ್ಡೆ ಮನಸ್ಸು ಜನ ಜಾಸ್ತಿ ಅಂಡ ಎಂಕ್ಲೆಗ್ ಕಮ್ಮಿ ಆವಂದ ಪನಂದುಲ್ಲೇರು ಸತೀಶನ್ನೇ ಅವಲ ಅಂದು ಸತೀಶನ್ನೇ ಎಂಕ್ಲೆಗ್ ಕಮ್ಮಿ ಆವತ್ತೆ ಜನ ಜಾಸ್ತಿ ಅಂಡ ಅಪ್ಪಂಡು ಓಲ್ ಪಾರ್ಟಿ ಮಲ್ಪುಗ ಕಿಶೋರನ್ನೇ ಥ್ಯಾಂಕ್ ಯು ಪನಂದುಲ್ಲೇರು ಓಲ್ ಪಾರ್ಟಿ ಮಲ್ಪುಗ ಪಂಡ ಆ ಸವಿತಕ್ಕ ದೂರ ಪೋಯರು ಆ ರಾತ್ ಪಂಡೆರತ್ತೆ ಅವ್ವೆ ಖುಷಿ ಪನಂದುಲ್ಲೇರು ಕಿಶೋರನ್ನೇ ಅಂದ್ ಆ ಪಾರ್ಟಿ ಕೊರ್ಕ ಪಂಡೆರತ್ತೆ ಅವ್ವೆ ಖುಷಿ ರಾಜೀವ್ ಅಕ್ಕ ಪನಂದುಲ್ಲೇರು ಅಂಚಾಂಡ ಕುಡ್ಲಾಗ್ ರಾಂಪಣ್ಣನ ಹೋಟೆಲ್ಗೆ ಪೋಯಿ ಪನಂದುಲ್ಲೇರು ಅವಲ್ಪ ರಾಜೀವ್ ಅಕ್ಕ ಕುಡ್ಲಾಡ್ ರಾಂಪಣ್ಣನ ಹೋಟೆಲ್ ಸತೀಶನೇ ಒಲ್ಪ ಅಂಡಲ ಮಲ್ಲೆಜ್ಜಿ ಪಾರ್ಟಿ ಮಾತ್ರ ಗಮ್ಮತ್ ಬೋಡು ರಾಜೀವ್ ಅಕ್ಕ ಪನಂದುಲ್ಲೇರು ಸತೀಶನ್ನೇ ಪಾರ್ಟಿ ಒಲ್ಪ ಅಂಡಲ ಮಲ್ಲೆಜ್ಜಿಗೆ ಪಾರ್ಟಿ ಮಾತ್ರ ಗಮ್ಮತ್ ಬೋಡ್ಗೆ ಕಿಶೋರನ್ನೇ ಕಂಕನಾಡಿಡು ಪನಂದುಲ್ಲೇರು ಅಂದೇ ಅವು ಕಂಕನಾಡಿಡು ಇಪ್ಪುನು ರಾಂಪಣ್ಣನ ಹೋಟೆಲ್ ಅತ್ತೆ ರಾಜೀವ್ ಅಕ್ಕ ಪನಂದುಲ್ಲೇರು ಅಂದೇ ರಾಜೀವ್ ಅಕ್ಕ ರಾಂಪಣ್ಣನ ಹೋಟೆಲ್ ಇಪ್ಪುನು ಕಂಕನಾಡಿಡೆ ಅಲ್ಪ ಪಂದು ಗೊತ್ತಿಜ್ಜಿ ಕೇನೊಂದು ಪೋಯಿ ಒಲ್ಪಂದು ಗೊತ್ತುಜಿ ರಾಂಪಣ್ಣನ ಹೋಟೆಲ್ ಕೇನೊಂದು ಪೋಯಿ ಪನಂದುಲ್ಲೇರು ಅಯ್ಯೋ ದೇವ್ರನ್ನೇ ಜೋರು ಅವು ಕೇನೊಂದು ಪೋನಾಗ ಬಿರಿಯಾನಿ ಮುಗ್ಗಿನ ಅಂದು ಸತೀಶಣ್ಣ ಸತೀಶಣ್ಣಗ ಅವಂದವು ಕಂಕನಾಡಿಡು ಪನಂದುಲ್ಲೇರು ಕಿಶೋರನ್ನೇ ಅವು ಕಂಕನಾಡಿಡಿಗೆ ಕಿಶೋರನ್ನೇ ಪನಂದುಲ್ಲೇರು ಇಜ್ಜಿಂಡ ಸೀಸಿಡು ಅವು ಪನಂದುಲ್ಲೇರು ಗಮ್ಮತ್ ಕೊರ್ಪೆ ಪಾರ್ಟಿ ನಿಕ್ಲೆ ಓಬೋಡು ಅವು ಟೆನ್ಷನ್ ಮಲ್ಪೊಡ್ಚಿ ಸತೀಶ್ ಪನಂದುಲ್ಲೇರು ಸತೀಶಣ್ಣ ಗಮ್ಮತ್ ಕೊರ್ಪೆರ್ಗೆ ಅವೇ ಪಾರ್ಟಿ ಓಬೋಡು ಅವು ಟೆನ್ಷನ್ ಮಲ್ಪೊಡ್ಚಿ ಪನಂದುಲ್ಲೇರು ರಾಜೀವಿ ಅಕ್ಕ ಏನಂದುಲ್ಲೇರು ಕಿಶೋರ್ನ ಊರು ಒಲ್ಪ ಕೇನೊಂದುಲ್ಲೇರು ರಾಜೀವಿ ಅಕ್ಕ
ರಾಂಪನನ ಹೋಟೆಲ್ ದಾಲ ಇಜ್ಜಿ ದೋಸೆ ಪೂರಿ ಇಪ್ಪುನು అలారే గుర్తుండు ಸತೀಶಾನೆ ರಾಜೀವ್ ಅಕ್ಕ ರಾಂಪನನ ಹೋಟೆಲ್ ದಾಲ ಇಜ್ಜಿಗೆ ದೋಸೆ ಎಲ್ಲ ಪೂರಿ ಮಾತ್ರ ಇಪ್ಪುನ್ಗೆ ಅವೇ బొచ్చి అవు తింటా ಬೊರ್ಚಿಗೆ ಬಿರಿಯಾನಿ ಅವ್ರಿಗೆ ಹೌದೈತಿ ಕಡೆ ಅರೆ ತೆಲ್ಕೆ ಬರೋದನ್ ರಾಜೀವ್ ಅಕ್ಕ ಕಿಶೋರನ್ನೇ ತಲಪಾಡಿ ಬನಂದುಲ್ಲೇರು ತಲಪಾಡಿಗೆ ರಾಜೀವ್ ಅಕ್ಕ ಕಿಶೋರನವರು ತಲಪಾಡಿ ಕುಡ್ಲಾಡ್ದಂತೆ ದೂರ ಉಂಡತ್ತೆ ನೆತ್ತಿಲ ಪದವು ತಲಪಾಡಿಗೆ ರಾಜೀವ್ ಅಕ್ಕ ನೆತ್ತಿಲ ಪದವು ತಲಪಾಡಿ 5 ಜನ ಐಡಲ್ಲಿದ್ದೀರ ದೂರ ಎಂಕಲೆಗ್ ಪನೊಂದುಲ್ಲೆರ್ ಅವು ದೂರನೇ ರಾಜೀವಿ ಅಕ್ಕ ಸತೀಶನೇ ಪನೊಂದುಲ್ಲೆರ್ ಬಸ್ಸುಕು ನೂದ್ರು ಕೊರ್ದು ಬತ್ತು ದೋಸೆ